ತುಳುವನಾಡದ ಮಣ್ಣ ಕಮ್ಮೆನ ಪರಡುಡೋರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆನ್ನಗ ಮೇಯ್ಮನಸವಿರ್ಮೆನ ತುಳುವನಾಡದ ದೈವಾರಾಧನೆದ ಮೂಲ ನೆಲಕ್ಕೆ ಪೋವಡು ಅಲ್ತ ಕಾರಣಿಕನು ತೆರಿಯೋಡು ಜಗತ್ತಿಗೆ ಪಟ್ಟೊಡು ಆ ಮುಖೇನ ತುಳುವನಾಡದ ಮೂಲ ದೈವಾರಾಧನೆದ ಬಗೆಟ್ ಒಂಜಾತ್ ಭಕ್ತರಿಗೆ ವಾಸ್ತವಾಂಶನು ತೆರಿಪವನ ಮುಖೇನ ಜಗತ್ತು ದೈವಾರಾಧನೆದ ಉಳತಿರ್ಲು ತೆರಿಯೋಡು ಪನ್ಪನ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚುತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳೆ, ನಮೈನಿ ಬತ್ತುಂತಿನಂಚಿತ್ತನ ಜಾಗೆ ನಮ ಕೂಡಲದ ಉಡಲ ಭಾಗದ ಕದಿರೆ ಕಾಂತು ಮಂಜುನಾಥ ದೇವೆರ್ನ ಪುಣ್ಯ ನೆಲನ ಕಡತು ಬತ್ತಂಡ ಬಂದ ಕದಿರೆ ಮಂಜುನಾಥ ದೇವೆರ್ನ ಸಾನ್ನಿಧ್ಯನು ಜತ್ತು ಬತ್ತು ದುಂಬತ್ತಂದಂಡ ನಂಗೆ ಭಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಇತ್ತೆ ಬಿಕರ್ನ ಕಟ್ಟೆ ಪಣಪನಂಚುತ್ತನ ಜಾಗೆಡು ಜತ್ತು ತುಂಡಂದಂಡ ನಂಗೆ ಭಾರಿ ವಿಶಾಲವಾಯಿನಂಚಿತ್ತನ ಮೈದಾನಡು ಧರ್ಮದೈವ ಜುಮಾದಿ ಜುಮಾದಿ ಬಂಟಗ ಮೂಡದಾಯಗ ಉತ್ಸವ ಅಪನಂಚುತ್ತನ ಸಾನ್ನಿಧ್ಯ ತುಪ್ಪ ಆಯ್ತ ಮೂಲ ಕ್ಷೇತ್ರ ಓಕೆಂಡ ಪದಮಿತ್ತದ ಜುಮಾದಿ ಬತ್ತದ ಕೊನೆ ಊರಿನಂಚಿತ್ತಿನ ಕಕ್ಕೆಟ್ಟು ಕಂಡೆಟ್ಟುದ ಮೂಲ ಸಾನ್ನಿಧ್ಯ ಆದುಂಡು ಅಂಚಿತ್ತಿನ ಪದಮಿತ್ತದ ಧರ್ಮ ಚಾವಡಿಗೆ ನಮ್ಮ ಬತ್ತಂತುದ ಮೂಲ್ತ ಇತಿಹಾಸನೇ ಭಾರಿ ಅದ್ಭುತ. ಕದಿರೆ ಕಾಂತು ಮಂಜುನಾಥ ದೇವರ ನಡೆಕೆ ಪೋಯಿನಂಚಿತ್ತನ ದೊಡ್ಡ ಮಡ್ಡೆಲ ಪಣಪನಂಚಿತ್ತಿನ ಮಡಿವಾಳ ಸಮುದಾಯದ ವ್ಯಕ್ತಿನ ಭಕ್ತಿದ ಬೆರಿಪತ್ತೊಂದು ಕಕ್ಕೆದ ಉರುವಾದ ಜುಮಾದಿ ಬರ್ಪೆ ಬತ್ತುನಂಚಿತ್ತನ ಜುಮಾದಿ ಜುಮಾದಿ ಬಂಟೆ ಕಕ್ಕೆಟ್ಟುದ ನೆಲ್ಟ ಕಕ್ಕೆದವರು ಕರೆತಿನ ಜಾಗೆ ಆಯಿ ನಡೆದವರ ಅಡೆಗೆ ಕಕ್ಕೆಟ್ಟು ಪಣಪನಂಚಿತ್ತನ ಕಕ್ಕೆ ಬೆಟ್ಟು ಪಣಪನ ಪುರಾಪುದಿ ಪೇರು ಅಂಚಿತ್ತನ ಜುಮಾದಿ ಬತ್ತದು ಪದಮಿತ್ತಡು ಕೊನೆ ಊರುನಂಡ ಬಂಟೆ ಅಂಚನೆ ಈ ಸಾನ್ನಿಧ್ಯಡು ಕೊನೆ ಊರ್ದು ಊರುದ ವಿಶೇಷವಾಯಿನಂಚಿತ್ತನ ನೇಮನ್ನ ಡಾವಳಿನ ಪಡೆ ಒಂದು ಬರಪೇರು ಅಂಚಿತ್ತಿನ ಪದಮಿತ್ತದ ನಡೆಟ್ಟು ಆನಿದ ಕಾಲುಡು ಮಂಜನ್ನ ಶೆಟ್ರು ಪಣಪುನಾರು ಈ ನಡೆಕ್ ಭಾರಿ ಧರ್ಮಾತ್ಮೆ ಆದಿತ್ಯರು ದೊಡ್ಡ ಮಡ್ಡಲನ ಬೆರಿಪತ್ತೊಂದು ಬತ್ತನಂಚಿತ್ತನ ಪೊರ್ತುಡು ಕಕ್ಕೆದ ಒರುವಾದ ತೊಡಗಿನಂಚಿತ್ತನ ಜುಮಾದಿಡ ದೊಡ್ಡ ಮಡ್ಡಲಿ ಬುಳಿಪೇರಿಗೆ ಯಾನು ಎಂಚ ಈರೆನ ಆರಾಧನೆ ಮಲ್ಪಡಂದು ಪನ್ನಗ ಮೂಲು ಮಾಮಲ್ಲ ಧರ್ಮಾತ್ಮೆ ಮಂಜಣ್ಣ ಶೆಟ್ಟಿಯಲು ಉಳ್ಳೇರು ಆರ್ನಡೆ ಪೋಳ ಆರು ಎಂಕ್ ಬೋಡಾಪನ ನಿಲಕಲೆ ಕೊರ್ಪೇರಂದು ಪಂಡೆ ನಡೆ ಆಯಗು ತೊಡಗದ ಬತ್ತಿನಂಚಿತ್ತನ ಜುಮಾದಿ ಮಂಜನ್ನ ಶೆಟ್ರನೆದುರು ಸತ್ಯದ ನುಡಿ ಕೊರ್ನಡೆ ಧರ್ಮಾತ್ಮ್ಯಾಯನಂಚಿತ್ತನ ಮಂಜನ್ನ ಶೆಟ್ರು ವಿಶೇಷವಾಯಿನಂಚಿತ್ತನ ಧರ್ಮಚಾವಳಿನ ಕಟ್ಟಾದು ಮೂಲು ಜುಮಾದಿಗೆ ಬಂಟಗ ಆರಾಧನೆ ಕೊರ್ಪೇರು. ಅಂಚನೆ ಮೂಲು ಕಕ್ಕೆಟ್ಟು ಬೊಕ್ಕ ಕಂಡೆಟ್ಟು ಪಣಪೊನಂಚಿತ್ತನ ರಡ್ಡು ಜಾಗೆಡು ಜುಮಾದಿಲ ಬಂಟೆಲ ಕೊನೆ ಊರುವೆರು ಮುಲ್ತು ಬಂಡಾರ ಪೋದು ಕದಿರೆ ಕಾಂತು ಮಂಜುನಾಥ ದೇವರ ನಿಲೆಟ್ಟು ನೆಲೆಕಳೆ ಪಡೆಯನಂಚಿತ್ತಿನ ಜೋಗಿ ಅರಸರನ ಕೈಟ ಆರಾಧನೆ ಪಡೆಯನಂಚಿತ್ತಿನ ದೈವ ಮುಡದಾಯ ಕೊನೆ ಊರಿನಂಚಿತ್ತಿನ ಬಾರಿ ವಿಶೇಷವಾದ ಕೊಡಿಯೇರ್ದು ಉತ್ಸವಾಪನಂಚಿತ್ತನ ಜಾಗೆರ್ದು ಮುಡದಾಯನ ಬಂಡಾರ ಬತ್ತದು ವಿಶೇಷವಾದ ನಡಪುನಂಚಿತ್ತಿನ ದೊಂಪಂದ ಬಲಿ ಉತ್ಸವ ನಡಪುಂಡು ಒಂಜಿ ಕಾಲಡು ಉಂತು ಪೋಯಿನಂಚಿತ್ತನ ಸಂದರ್ಭಡು ಧರ್ಮಾತ್ಮ್ಯಾಯನಂಚಿತ್ತನ ಮಂಜನ್ನ ಶೆಟ್ರು ವಾಕಾರಣುಗುಲ ಮುಡದಾಯಗ ಆಪನಂಚಿತ್ತನ ಉತ್ಸವ ಉಂತೆರೆ ಬಲ್ಲಿ ಪಣದ ನಿಲೆಟ್ಟು ಅರೆಗು ಉತ್ಸವ ಕೊರಡು ನಂಡ ಮೂಲು ಐಕುಬೊಡಾಪನಂಚಿತ್ತಿನ ವ್ಯವಸ್ಥೆಲನ ಮಲ್ತನಂಚಿತ್ತಿನ ಆ ಮುಖೇನ ಧರ್ಮಚಾವಡಿಡು ಮುಡದಾಯಿಗಳ ಸಾನ್ನಿಧ್ಯ ಕೊರ್ದು ಪ್ರತಿ ಕಾಲುಗುಲ ನೇಮ ನಡಾವಳಿ ಕೊರನಂಚಿತ್ತಿನ ಮಮಲ್ಲ ಪ್ರಾಚೀನ ಕ್ಷೇತ್ರ. ಆತ ಮಾತ್ರತ್ತೆ ಈ ಒಂಜಿ ಪದಮಿತ್ತದ ಧರ್ಮಚಾವಡಿಡು ನಿಕ್ಲೆಗ್ ತಾಂಕಂಡ ತಮ್ಮಲೆ ಆದ ಪೆದ್ದಂಡ ಅಪ್ಪೆಯಾಗ ಕುಟುಂಬದ ತಿರ್ಲಾದ ಯಾನು ನಿಕ್ಲೆನ ಕಾತೊಂದು ಬರ್ಪೆ ನಿಕ್ಲ ನ್ಯಾಯ ನೀತಿ ತರ್ಕ ಎಂಚಿನಿತ್ತಂದಣ್ಲ ಎನ್ನ ಮಟ್ಟೆಲ್ಡು ನಡಪೊಡು ಇಲ್ಲದ ಪೇರು ಜಾಲುಗು ಉಪ್ಪೆರೆ ಬಲ್ಲಿ ನಿಕುಲು ಕುಟುಂಬದ ಒಂಜಿ ತಿರ್ಲನ ಕಟದುಕೊನೋಡು ಪಣಪನ ನುಡಿನ ಧರ್ಮಚಾವಡಿದ ಉಳೈಡು ಒತ್ತೆ ಕೋಲ ದೆತೊನ್ನ ಮುಖೇನ ಬಂಟೆ ಇಡೀ ಕುಟುಂಬನು ತರ್ಕೊಂದು ಬೋಪಿನ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಇತ್ತಂದಂಡ ಅವು ನಮ್ಮ ಪದಮಿತ್ತದ ಕ್ಷೇತ್ರ. ಅಂಚಿತ್ತಿನ ಪದಮಿತ್ತದ ಕ್ಷೇತ್ರಗೂ ಬಂಟೆ ಮೂಲು ಒತ್ತೆಕೋಲ ಪಡೆಯುಡಂದಂಡ ಅವಲು ನಡಪುನಂಚಿತ್ತನ ಉತ್ಸವದ ಪೊರ್ತುಡು ಅನಿಯರ್ದುಂತಿನಂಚಿತ್ತನ ಜುಮಾದಿಡ ವಿಶೇಷವಾದ ಅಪ್ಪನೆ ಪಡೆದು ಮೂಲು ಬಂಟೆ ಕಟ್ಟುಗ್ರೋಡು ಬತ್ತದು ನೇಮ ಪಡೆಪುನಂಚಿತ್ತಿನ ಭಾರಿ ಪ್ರಾಚೀನ ಕ್ಷೇತ್ರ. ಬಲೆ ಈ ಕ್ಷೇತ್ರದ ಮೂಲೊಡು ಕುಡೊಂಜಿ ಕೋರ್ದಬ್ಬುಗುಲ ವಿಶೇಷವಾದ ನೇಮ ನಡಾವಳಿ ನಡಪುಂಡು ಬಸೆ ಪಣಪುನಂಚುತ್ತನ ವ್ಯಕ್ತಿ ಮೂಲು ಚಾಕಿರ್ದಾರಿ ಆದಿತ್ತೊಂದು ಆ ಮೂಲದಾರನ ಬೆರಿಪತ್ತೊಂದು ಬತ್ತನಂಚುತ್ತನ ಮಾಕಾಳಿಗಳ ಮೂಲು ಸಾನ್ನಿಧ್ಯ ಉಂಡು ಐತೊಟ್ಟಿಗೆ ಭೈರವಗಳ ಮೂಲು ಸಾನ್ನಿಧ್ಯ ಉಂಡು. ಅಂಚಿತ್ತಿನ ಮಾತ ಧರ್ಮದೈವಳು ಕೊನೆ ಊರಿನಂಚಿತ್ತಿನ ಧರ್ಮ ನೆಗತ್ತು ಬರ್ಪುನಂಚಿತ್ತಿನ ಪದಮಿತ್ತದ ಪುಣ್ಯದ ಧರ್ಮ ಚಾವಡದುಲೈ ಪೋಕ ಮುಲ್ತ ಕಾರ್ಣಿಕದ ಬಗೆಟ್ ಮುಲ್ತ ಗುತ್ತದ ಯಜಮಾನೆ ಆಯಿನಂಚಿತ್ತನ ಮಂಜಣ್ಣ ಶೆಟ್ಟಡ ಅಂಚಿತ್ತಿನ ಮಂಜಣ್ಣ ಶೆಟ್ಟಡ ನಮ್ಮ ಪಾತ್ರೆಗತೆ ಮಲ್ಪುಗ ಅಂಚನೆ ಈ ಕುಟುಂಬದ ಸದಸ್ಯರಡ ನಮ್ಮ ಪಾತ್ರೆಗತೆ ಮಲ್ತದೆ ಈ ಕ್ಷೇತ್ರದ ಚರಿತ್ರೆನ ತೆರೆಯೋಣಗ ಒಂಜಿ ನೆನಪು ದಿವಡು ಈ ಕ್ಷೇತ್ರದ ಕಾರ್ಣಿಕ ಓಲೊಂದು ಕೇಂಡ ಮೂಲು ಜಾತಿ ಮತ ಪಣಪುನಂಚೆತ್ತನ ಬೇದಜ್ಜಿ ಮಾತೆರನ ತರ್ಕೊಂದು ಬೋಪನಂಚೆತ್ತನ ಕ್ಷೇತ್ರ ಬಬ್ಬು ಸ್ವಾಮಿನ ಚಾಕಿರಿದಕ್ಲೆಗೆ ಎಣ್ಣೆ ಕೊರುಪುನಂಚೆತ್ತನ ಜಾಗೆಂದು ಬಬ್ಬು ಬತ್ತದ ಪೇರು ಪರ್ಪುನಂಚೆತ್ತನ ಜಾಗೆ ಒಂದು ಅಂಚಿತ್ತಿನ ಪ್ರಾಚೀನ ಕ್ಷೇತ್ರ ಈ ಒಂಜಿ ಪದಮಿತ್ತದ ಕ್ಷೇತ್ರ. ಶತಶತಮಾನ ಕಾಲದ ಇತಿಹಾಸ ಎತ್ತಿನಂచెತ್ತನ ಈ ಕ್ಷೇತ್ರಗೂ ಶತಶತಮಾನ ಕಾಲೊಡ್ದೆ ಗಡಿಕಾರರ್ನ ಪಟ್ಟಪುರಾಪು ಕೆಂಡ ಮಂಜನ್ನ ಶೆಟ್ರು ಅಂದೆ ದೈವಲೆಪ್ಪುನ ಮೂಲದ ಪುದರ್ ಅಂಚಿತ್ತಿನ ಮಂಜನ್ನ ಶೆಟ್ರು ನಮ್ಮೊಟ್ಟಿಗುಳ್ಳೇರು ಈ ಕ್ಷೇತ್ರದ ಬಗೆಟ್ಟು ಅರಡ ಪಾತ್ರೆಗತ್ತೆ ಮಲ್ಪಗ ಗೌರವಾನ್ವಿತ ಮಂಜನ್ನ ಶೆಟ್ಟರನ ಆಶೀರ್ವಾದ ನಟ್ಟಂದ. ನಮಕ್ ಭಾರಿ ಪ್ರಾಚೀನವಾಯನಂಚೆತ್ತನ ಕ್ಷೇತ್ರ. ಈ ಕ್ಷೇತ್ರದ ಜುಮಾದಿ ಬಂಟೆ ಮುಡದಾಯೆ ಅಂಜನೆ ಪರಿವಾರ ದೈವಳನ ಸಾನ್ನಿಧ್ಯದ ಒಂಜಿ ಪೂರ್ವ ಚರಿತ್ರೆದಾದೆ. ಮತ್ತು ಸ್ಪೆಷಾಲಿಟಿ ಬಂಡ ಬಾಕಿ ಕರೆಕ್ಟ್ ದೈವ ಬಂಟೆ ಮೋನುಡುಪುನು ಮುಲ್ತ ಬಂಟೆ ಬಾಯಿ ಬಾಯಿ ಜತ್ತು ಪಾತಿಟ್ಟು ಮಾತ ಉಪ್ಪಿನ ಬಾಯಿ ಜತ್ತು ಪಾತಿಟ್ಟು ಒತ್ತಂದೆ ಉಳ್ಳಿ ಒತ್ತಗಾಲ ನಂಜಿಂಟು ಒತ್ತಗಾಲ ಉಂಡ ಬಂಡ ಮಾತ ಕಟ್ಟುವ ಐಟ್ ಕುಟುಂಬದ ಕೆಲ ಒಟ್ಟೆಗಾಲ ಅಂಡ ಮೂಲೆ ಬಂಡಾರ ಬತ್ತು ಚಾವಡ್ಡಾಪಿನ ಜಾಲ್ಡು ಬೊಕ್ಕ ಪಿದಾಯಿ ಸಂಬಂಧ ನಿಟ್ಟಾಪಿನ ಅವಳು ಎಂಕಲ್ ಸಾಂದಾಯನ ಕಕ್ಕೆ ಬಿಟ್ಟು ಹೌಲಾಪಿನ ಅಂಚನೆ ಒಡ್ಚೋಕು ಮುಂಜಿ ನಾಲ್ಕು ಎಕ್ಸ್ಟ್ರಾ ಆಪುಂಡು ಏಪಲ ಈ ಸರ್ತಿ ಗುಂಜಿ ಆತನಿ ಗಂಟು ಅಂಚ ಎಂಕಲ ಪೂರ ಬಾಕಿ ದೈವ ಕೈ ನನ್ನ ಮೂರು ಸ್ವಾಮಿ ಬಂಟ ಅಂತ ಕೈ ಸ್ವಾಮಿ ಬಂಟ ಅಂತ ಕೈ ಕಮ ರಾತ್ರಿ ಕಾಂಡೆಲ್ಲ ಬೈಯಲ್ಲ ಮಾತಿಲ್ಲ ಕುಟುಂಬ ಸುತ್ತಮುತ್ತ ಕುಟುಂಬದಾಗ ಬತ್ತು ಕೈ ಮುಗಿದು ಹೋಗ್ತೇನೆ. ಇನ್ನ ಗಡಿ ಅದು ಏತು ವರ್ಷ? ಗಡಿ ಅದು ಹೆಚ್ಚು ಕಮ್ಮಿ 22 ವರ್ಷ. 22 ವರ್ಷ ಗಡಿ ಬತ್ತದ ಹೆಚ್ಚು ಕಮ್ಮಿ. ಆ ಮೂಲ ಗಡಿ ಪತ್ತುನ ಕ್ರಮ ಎಂಚ? ಗಡಿ ಬತ್ತ ಮೂಲು ಸಾನೋಡಾಪಿನ ಗಡಿ ಅಲ್ತ ಬೊಕ್ಕ ಬ್ಯಾಂಡ್ ಗಡಿ ಬತ್ತ ಬ್ಯಾಂಡ್ ಬ್ಯಾಂಡ್ ಈಡೆ ಬರ್ತದೆ. ದೈವ ನೇಮೋಡು ಗಡಿ ಕೊರ್ಪನೆ ಅಂದ್ ರಾಜ್ಯ ಸೇರ್ದು ನೇಮೋಡು ನೇಮೋಡು ಕೈಕ್ ಬಲಸರಪೊಲಿ ಅವಲೇ ದೀಪ ಅವಲೇ ದೀಪಿನ ಅವಲೇ ಪುರಾಪುಲೆಪ್ಪು ಅಂದ್ ಸುಡ್ತ ಪುರ ಅವಲೇ ಪುಣ್ ಅವಲೇ ಲೆಪ್ಪುನು ಅಲ್ತ ಬ್ಯಾಂಡ್ ವಾದ್ಯೋಡು ಬರ್ತದೆ ಮೂಲು ಚಾವಡಿಡು ಚಾವಡಿ ಎಂಕ್ಲ ಇಂದಕ್ಕೆ ಹಣಕೆಲ್ ಪೊಗಿ ಸಾತು ಮಾತೆಲ್ಲ ಬತ್ತು ಎಲ್ಲಿ ಮಲ್ಲ ಬತ್ತು ಕಾರ್ ಕಾರ್ ಬತ್ತರು ಅಂಚ ಇಡು ಬರ್ಪಿ ಆಯ್ತು ಊರುಗ ಅನ್ನದಾನ ಅಂದ್ ಅನ್ನದಾನ ಮೂಲು ಸಾನೋಡೆ ಆನಿ ಇನ್ನು ಮೂಲು ಮೆತ್ತ ಮಲ್ಪುಜಿ ಸಾನೋಡು ಬೊಕ್ಕ ಮೂಲು ನಿತ್ಯ ಲಕ್ಕದ ಮೇದ್ ಗುಲಾಬಿ ಹೂದು ಪೂ ನೀರ್ದಿದ್ದು ಪೂ ಇತ್ತ ಪೂ ಅಂಚ ನೀರ್ದಿದ್ದು ನಿತ್ಯ ಕೆಲಸ ಮಲ್ಪು ಆತೆ ಬಂಜಿಗೆ ತೊಂಡ ಮಾತ ಗಿತ್ತನ ಪೂರ ಬೊಕ್ಕ ಸುರುಟು ಪೂ ನೀರ್ದೆ ಪಿನ್ ಮೂಲು ಸಂಕ್ರ ಮೂಲು ಕರಿಪುನಂಚೆತ್ತನ ಸೇವೆಲ್ ಪೂರ ಪೋಪುರ ಮೂಲು ಪ್ರತಿ ಸಂಕ್ರಾಂತಿ ಬೊಕ್ಕ ಪರ್ಬకు ಪರ್ಬ ಚೌತಿಗೆ ಚೌತಿ ಚೌತಿ ದಾನಿ ಎಂಕಲ್ ಮಿತ್ತು ಪೂರ ದೈವಲ್ಲ ಗೋಲು ಮುಲ್ತಾನೆ ಇಂದ ನಡಪಿಂಚಿನ ಕೊರ್ದರ್ ಸಾನ ಕಲ್ಲುಟ್ಟಿ ಸಾನ ಮರಳುಜ್ಜಿ ಮಾತು ಸಾನ ಅಂಚೆ ಕೊರವೆ ಒತ್ತ ಕಲ್ಲುಟ್ಟಿ ಮಾತು ಉಂಡು ಅವ್ಳು ಮಾತ ಕಟ್ಪು ಸಂಕ್ರಾಂತಿ ಕಟ್ಪುಂಡು ಬೊಕ್ಕ ಅಂಚೆ ಮೂಲು ಬಾಕಿ ಕಟ್ಟಿಟ್ಟು ನೇಮ ಪರ್ವಕಾಲದಲ್ಲ ಅಪ್ಪನ ಒತ್ತ ಚೌತಿ ಪರ್ಬ ಪ್ರಕಾರ ಉಂಡು ಎಂಕಲ್ ಅಂಚಾತು ಚೌತಿ ಚೌತಿ ಪರ್ಬ ಪರ್ಬ. ಈ ಕ್ರಮಟ್ಟು ನಡಪುಂಡು. ಭಾರಿ ಪೊರ್ಲುಡು ಈ ಕ್ಷೇತ್ರದ ಒಂಜಿ ಕಟ್ಟು ಪರಂಪರೆದ ಬಗ್ಗೆ ಗಡಿಕಾರರಾಯನಂಚಿತ್ತಿನ ಹಿರಿಯ ಐನಾರ್ ನಂಗೆ ತೆರಿಪಾದ ಕೊರಿಯರು ಅರೆಗೆ ನಮ್ಮ ಮಾತಿರ್ನವ ತಿರ್ದು ಉಡಲದಿಂಜಿನ ಕೃತಜ್ಞತೆದ ಸೊಲ್ಮೆದೊಟ್ಟಿಗೆ ಅರ್ನ ಆಶೀರ್ವಾದ ನಟ್ಟನು. ಪೂರ್ವಾಶ್ರಮಡು ಮನೋಹರ ಶೆಟ್ರು, ಗಡಿಬತ್ತಿ ಬೊಕ್ಕ ಮಂಜಣ್ಣ ಶೆಟ್ರು ಅರ್ನ ವೃದ್ಧಾಪ್ಯದ ಪೊರ್ತುಳು ನಂಗೆ ಭಾರಿ ಪೊರ್ಲು ದೈವದ ಬಗೆಟ ಮದಿಪು ಕೊರಿಯರು ಆರ್ನ ಆಶೀರ್ವಾದ ಕುಡೋರನ್ನಟ್ಟಗ ನಮ್ಮ ದೈವಾರಾಧನೆದ ಕೊಡಿಯಡಿಟ್ಟು ಒಂಜಾತ ಯುವ ಜನತೆಗೆ ಆ ಜ್ಞಾನ ಕಮ್ಮಿ ಆಪನಂಚೆತ್ತನ ಸಂದರ್ಭಡು ಪೂರ್ವ ಪರಂಪರೆ ಇಂಚತ್ತು ದೈವಾರಾಧನೆ ಕಟ್ಟು ಪರಂಪರೆ ಇಂಚ ಪಂಡದು ನಿಷ್ಠೂರವಾದ ಸಮಾಜಕ್ಕೂ ತೆರಿಪವನಂಚಿತ್ತನ ಕೆಲವೇ ಕೆಲವು ವ್ಯಕ್ತಿ ನಕ್ಲೆಡ್ ಒರಿಯರು ಕೆಂಡ ನಮ್ಮ ಗೌರವಾನ್ವಿತ ಪದಮಿತ್ತದ ಉಮೇಶ್ ರಾಯ್ಕುಲು ದೈವಾರಾಧನದ ಕಟ್ಟು ಪರಂಪರೆ ವ್ಯತ್ಯಾಸ ಅನಗ ಬಾರಿ ನಿಷ್ಠೂರವಾದಿ ನುಡಿಚಾಟಿನ ಬೀಚುನಂಚಿತ್ತನ ವ್ಯಕ್ತಿ ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಮರೋಳಿ ಸೂರ್ಯನಾರಾಯಣ ಕ್ಷೇತ್ರ ಪಣ್ಪನ ದೇವಸ್ಥಾನ ಪಣ್ಪನವು ಬಾರಿ ಪ್ರಾಚೀನ ಕ್ಷೇತ್ರ. ಈ ಪ್ರದೇಶದ ಮಾತ ಗುತ್ತುಲೆಗೆ ಒಂಜಿ ಬಾರಿ ಕೇಂದ್ರೀಕೃತ ಬಾಯಿನಂಚಿತ್ತನ ಬಾರಿ ಪ್ರಾಚೀನ ದೇವಸ್ಥಾನ. ಆ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರಾದ್ಲ ಉಳ್ಳೇರು ಗೌರವಾನ್ವಿತ ಉಮೇಶ್ ರಾಯ್ಕುಲ್ಡ ನಮ್ಮ ಪಾತ್ರಗತೆ ಮಲ್ಪಗ ಈ ಕ್ಷೇತ್ರದ ಪೂರ್ವ ಚರಿತ್ರದ ಬಗ್ಗೆ ಆಡಕ್ಕೆ ಏನಗ ಉಮೇಶ್ ರಾಯ್ಕುಲ ಸೊಲ್ಮೇಲು ಭಾರಿ ಖುಷಿ ಆಪುಂಡು ಈರ್ನೆದುರು ಅಂತನಾಗ ದಾಯಂದು ಕೇಂಡ ದೈವದ ಪದಮಿತ್ತದ ದೈವದ ಕಥೆನೇ ಭಾರಿ ಅದ್ಭುತ. ಆತ ಮಾತ್ರ ತಂದೆ ಮೂಲ ಜುಮಾದಿನ ಕಾರ್ಣಿಕನೇ ಒಂಜಿ ರೀತಿ, ಬಂಟನ ಕಾರ್ಣಿಕನೇ ಕುಡೊಂಜಿ ರೀತಿ ನೆಕ್ ಭಾರಿ ಪ್ರಾಚೀನವಾಯಿನಂಚೆತ್ತನ ಹಿನ್ನೆಲೆ ಉಂಡು. ಐತೊಟ್ಟಿಗೆ ಕಾರಣಿಕದ ಮಸ್ತ್ ಕತೆ ಕುಲುಲ್ಲ ಐತೊಟ್ಟಿಗೆ ಭಾರಿ ಶ್ರೀಮಂತ ದೈವ ಅಂದ್ರೆ ಒಂಜಿ ಪುದರುಂಡು ಈ ಕ್ಷೇತ್ರಗೂ. ಅಂಚಾನಗ ಈ ಕ್ಷೇತ್ರಗೂ ಜುಮಾದಿ ಬಂಟೆ ಬತ್ತನಂಚಿತ್ತಿನ ಕತೆ ಉದಯ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವಳು. ಪೂರ್ವ ಹಿರಿಯಾಕಲು ನಮ್ಮೊಂದು ಬಂತಿತ್ತಿನ ದೈವ ಜುಮಾದಿ ಜುಮಾದಿ ಬಂಟೆ ಪರಿವಾರ ಐವರು ಸತ್ಯಲು ಅಕ್ಕಲು ಆನಿನ ಕಾಲೋಡು ನಮ್ಮನೆ ನಡೆದಾರೆ ಎಂಕ್ಲೆಗ್ ಒಂಜಿ ಗುತ್ತುಂದಾಂಡು ಎಂಕ್ಲೆಗ್ ಒಂಜಿ ಸಾನಮಾನ ತಿಕ್ಕಿನ ಅಕಲ್ನ ಮಲ್ತಿನ ಪುಣ್ಯದ ಕಾರ್ಯಡು ಎಂಕ್ಲೆಗ್ ಇನಿ ಐನು ನಡಪಾಂದು ಪೋಪಿನ ಅಂಚಿನ ಯೋಗ ಭಾಗ್ಯನ ದೈವಲು ಎಂಕ್ಲೆ ಕೊರ್ತ ಎಂಕಲ್ನ ಒಂಜಿ ಹಿರಿಯೆ ದೊಡ್ಡ ಮಡ್ಡೆಲ್ಲ ಪಂಡದು ಕಾಂತು ಮಂಜುನಾಥ ದೇವರನಲ್ಪ ನೇಮದ ಆನಾಗ ಮನಸ್ಸುಡೆ ದುಃಖದೆತ್ತದು ಎನ್ನ ಜಾಗೆಡ್ಲ ಒಂಜಿ ಇಂಚಿನನೇ ದೈವ ಎತ್ತಿನ ಏತು ಪೊರ್ಲಿತ್ತಿನ ಬಂದಲ್ಪ ಕಣ್ಣನೀರು ಪಾಡಿಯಗೆ ಆನ ಕಣ್ಣನೀರನ್ನು ತೂಯಿನ ದೈವಲು ಬೆರಿಕ್ ಆನ ಬೆರಿಯ ಬತ್ತದು ಎಂಕ್ಲು ಕಕ್ಕೆ ಬೆಟ್ಟದು ಸಾನೋಡು ಕಕ್ಕೆ ಆದ ಕರೆದು ಎಂಕ್ಲೆ ಸ್ನಾನಮಾನ ಬೋಡು ಪಂಡದಕ್ಕೆ ಏನಾಗ ಯಾನು ಬೆಂದು ತಿನ್ಪಿನಾಯೆ ಎನಾಡ್ದು ನಿಕ್ಕು ಸಾಧ್ಯ ಉಂಡ ಸ್ನಾನಮಾನ ಕೊರ್ಪುನ ಅಂದಿನ ತಾಕತ್ತು ಎಂಕಿಜ್ಜಿ ಅದಾನಾಗ ದೈವಲನ ಅಪ್ಪಣೆ ಅಂತ ಆದ ಪಂಡ ಮಂಜನ್ ಶೆಟ್ರು ಪನ್ಪಿನಾರು ಈ ಉಳ್ಳೆ ದೈವ ಭಕ್ತಿ ಅರಡ ಪೋದ ಈ ಸತ್ಯವನ್ನು ನುಡಿಯಡ ಎಂಕ್ಲೆ ಬೋಡಾಪಿನ ವ್ಯವಸ್ಥೆ ಮಲ್ಪೇರು ಪನ್ಪಿನ ಒಂಜಿ ನುಡಿನ ಕೇಣಿಡ್ದಾತ್ರ ಕಕ್ಕೆಬೆಟ್ಟಿಡು ದೈವಸ್ಥಾನ ಮೂಲು ಧರ್ಮಚಾವಡಿನ ಎಂಗ್ಲ ಹಿರಿಯಾರು ಅಪಗ ನಿರ್ಮಾಣ ಮಲ್ತದು ಬೋರ್ಡ್ ಬೋಡಾಪಿನಾಯ್ಕ ಬಾಲ್ ಭಂಡಾರಾವಡು ಸಾನವಾಡು ಪೂರ ಮಲ್ತದು ಇನಿ ಎಂಕುಲು ಆನೇರ್ದು ಇನಿ ಮುಟ್ಟ ಅಕಲ್ನ ಕಾ ದಯಟ್ಟು ಈ ದೈವಲೆ ನಮ್ಮುನಂಚಿನ ಒಂಜಿ ಯೋಗ ಭಾಗ್ಯನ ಎಂಕ್ಲೆಗ್ಲ ಒದಕಾದ ಕೊರ್ತೀರಿ. ಅವೇ ಪ್ರಕಾರ ಆನೇರ್ದು ಇನಿ ಮುಟ್ಟಲ ಕಾಂತು ಮಂಜುನಾಥ ದೇವರನ ತೇರುದು ಜತ್ತದು ಕೊಡಿಜಾಯಿನ ಮನದಾನಿ ಮೂಲು ಪುಟ್ಟಾಡು ಸೈಯಾಡು ದಾದನೆ ಆವಡು ಮುಲ್ಪಡ್ದು ಭಂಡಾರ ಬೋದು ಎಂಗ್ಲ ಗಡುಬಾಡಿ ಜಾಗೇಡು ಮೂಜಿ ದಿನತ್ತ ನೇಮನು ಆನೇರ್ದು ಇನಿ ಮುಟ್ಟ ಎಂಕಲ್ನ ಕೈಟ್ ಆ ದೈವಲು ಮಲ್ಪದು ಎಂಕುಲು ಮಲ್ಪುನ ದಾಲತ್ತು ಅಕುಲು ಮಲ್ಪವನ್ ಬೈದೇರು ಇನಿ ಮುಟ್ಟೋಗು. ಅಂಚನೆ ಐದು ಪಕ್ಕ ಕೊಡಿಯೇರ್ದು ಸುರೂತ್ತ ಸವಾರಿ ಎಂಕಲ್ನ ಬಿಕ್ಕನಕಟ್ಟೆ ಎಂಕಲ್ನ ಹಿರಿಯಾರು 200 ವರ್ಷದ ದುಂಬು ಬಿಕ್ಕನ ಕಟ್ಟೆಡು ಆ ಸುರೂತ ಸವಾರಿ ಕಾಂತ ಮಂಜುನಾಥ ದೇವರು ಬರ್ತಾರೆ ಪೂಜೆ ಪುರಸ್ಕಾರ ಮಾತ ನಡುತ್ತುನು ಇನ್ನು ಮುಟ್ಟಲ ಅವಳು ಎಂಕಲ್ನ ಇನ್ನು ಆ ದೇವರ್ಲ ಆ ದೈವಲ್ಲ ಎಂಕಲ್ನ ಇಟ್ಟು ಮಲ್ಪಾದ. ಐದು ಬೊಕ್ಕ ಕೂಡ ದಾದ ಪಂಡ ಇತ್ತದ ನಮ್ಮ ಫೆಬ್ರವರಿ ತಿಂಗಳ್ದ ಅಕೇರ್ದ ಶನಿವಾರ ಆಯ್ತಾರ ಎಂಕಲ್ನ ಕರೆಕ್ಟು ಬಬ್ಬುರ್ಲಿ ಎಂಕ್ಲಿನ ರಕ್ಷಣೆ ಮಲ್ಪುನು ಅವು ನಿರಂತರ ಬಬ್ಬುನ ಸೇವೆ ಆಪುಂಡು. ಸುಗ್ಗಿಡು 15 ಪೋನಾಗ ಎಂಕಲ್ನ ಸಾನದಾಯನ ಆಪುಂಡು ಕಕ್ಕೆಟ್ಟು ನಿಕ್ಲು ಪೋದು ಬತ್ತಿನ ಕಕ್ಕೆಟ್ಟು ಸಾನಡು ಅವಲು ಮೂಜು ದಿನ ಸಾನದಾಯನ ಅದು ಬಲಿಬಂಡಿ ಅದು ಪೊರ್ಲು ನಡಪ ಅದು ಅಂತ ಐದು ಪಕ್ಕ ಮುಲ್ಪ ಕಲ್ಲುಟ್ಟಿ ಉಂಡು ಪಂಜುರ್ಲಿ ಉಂಡು ಅವತ್ತಂದೆ ಮರಳುಜು ಮಾದಿನ ಉಂಡು ಐಕ್ಲ ಆಪುಂಡು. ಅವತ್ತಂದೆ ಪ್ರತಿ ವರ್ಷಲ ಕಕ್ಕೆಬೆಟ್ಟು ದೈವಸ್ಥಾನಡು ಒಂಜ ಒತ್ತೆಕೋಲ ಬಂಟಾಗ ಅವು ವಿಶೇಷವಾದ ಅದನ್ನ ನೇಮದ ಪರಕ್ಕೆ ವರ್ಷಕ್ಕೆ ಒಂಜಿ ರಡ್ಡು ನಡಪಂದುಂಡು. ಅವು ಅತ್ತಂದೆ ಈ ಕುಟುಂಬಡು ಪುಟ್ಟಿನ ಏರಾಂಡಲ ಒಂಜಿ ಒತ್ತೆಕೋಲ ಬಂಟಾಗ ವಿಶೇಷ ಕೊರ್ಪಿನಂಡ ಒಂದುವೇ ನಮ್ಮ ನಡು ಜಾಲೆಡು ಆ ನೇಮದ ಪೊರ್ಲು ಆಪುಂಡು ಅವು ಓಲ್ ಆಪುಜಿ ಆನಿ ಬಂಟೆ ಬಾಯಿ ಬಿಡ್ದು ಎಂಕಲ್ನ ಒವ್ವೇ ಸಮಸ್ಯೆ ಇತ್ತಿಂದಲ್ಲ ನಿಕ್ಲೆ ಜ್ಞಾನ ಉಲ್ಲೆ ನಿಕ್ಲೆ ಎಂಚಿನ ಚರ್ಚೆ ಮಲ್ಪುಲೆ ನಿಕ್ಲು ಬೋಡಾಂಡ ಮುಲ್ಪ ಏತಲ ಆ ಬಾಕಿ ಕಡೆಟ್ ನಿಕುಲು ದಾಲ ಚರ್ಚೆ ಮಲ್ಪಡೆ ಮೂಲು ನಿಕ್ಲ ಸಂಸಾರದ ಎಂಚಿನ ಸಮಸ್ಯೆ ಇತ್ತಿಂದಲ್ಲ ನಿಕುಲು ಚರ್ಚೆ ಮಲ್ಪುಲೆ ಯಾನುಲ್ಲೆ ಪನ್ಪಿನ ವಾಗ್ದಾನ ಕೊರ್ದು ಆ ಇಂಚಿನ ಸಮಸ್ಯೆ ಇತ್ತಿಂದಲ್ಲ ಬಗೆಹರೆ ಮಲ್ಪುನೆ ಎಂಕಲ್ನ ಬಂಟೆ ಮಲ್ಪದು ಕೊರ್ಪುನೆ. ಅವೇ ಪ್ರಕಾರ ಮೂಲು 16 ಸಂಕ್ರಾಂತಿ ಚೌತಿ ಪರ್ಬ ಆಟಿದಾಗೇಲು ತಂಬಿಲ ಪೂರ ನಿರಂತರವಾದ ಆ ದೈವಲು ಎಂಕಲ್ನ ಮಾತ ಕುಟುಂಬದಕ್ಲೆನ್ ಒಟ್ಟು ಒತ್ತು ಸೇರಾದು ಇನ್ನು ಮುಟ್ಟ ಕಾಲ ಮುಟ್ಟ ಪೊರ್ಲು ನಡಪಾದ ಕೊರ್ಪೇರು. ನಾನಡ್ದು ಬೊಕ್ಕಲ ಎಂಕಲ್ನ ಎಲ್ಲೇ ಸಂಸಾರದಕ್ಕಲ ಮಲ್ಪವಾರ್ ಪನ್ಪಿನ ದೈವ ಅಕಲು ಮಲ್ಪಾಯರ್ ಪನ್ಪಿನ ಒಂಜಿ ಭಕ್ತಿಲ ಶಕ್ತಿಲ ಎಂಕಲ್ಡ ಉಂಡು ಆತ ಪೂರ ಆಯ್ ನಡೆದಾತ್ರ ಇನಿ ಪದಮಿತ್ತು ಈತ ಪೊರ್ಲು ನಡಪನ ಕಾರಣನ ಎಂಕಲ್ನ ಬಂಟೆ ಅತ್ತ ಆಯ್ತು ಹುಟ್ಟಿನ ಜುಮಾದಿ ಎಂಕಲ್ನ ಜುಮಾದಿ ಕುಲ್ದಿ ಪಟ್ಟಂಡ ಬಂಟಾಗ ಮೂಲು ಜಗತಿ ಪಟ್ಟ ಅಂಚಾದು ಎಂಕಲ್ನ ಬಂಟ ಎಂಕ್ಲೆ ಒವ್ವೇ ಒಂಜಿ ಸಮಸ್ಯೆ ಇಜ್ಜಾಂದಿ ಲೆಕ್ಕ ಈತ ಮಾತ ಕಾರ್ಯನು ಇನಿ ಮುಟ್ಟಲ್ಲ ಪೊರ್ಲುಡು ಎಂಕಲ್ನ ಕೈಟ್ ಅಕುಲು ಮಲ್ಪಾದೇರು. ಇಡೆ ಮುಡದಾಯ ದೈವ ಎಂಚ ಬತ್ತ ಮೂಡದಾಯ ಬತ್ತಿನ ಎಂಚ ಮಂಡ ಕೋಡಿ ಕಂಡಾಡ್ದಿಲ್ಲ ಬಾಂದೊಟ್ಟುಡ್ಲ ಭಂಡಾರ ಬತ್ತದು ಮೂಜಿ ದಿನತ್ತ ದೊಂಪದ ಬಲಿ ಆ ಒಂದು ಇತ್ತಂದು ಎಂಕ್ಲೆ ಗೊತ್ತುಜಿ ಎಂಕ್ಲ ಹಿರಿಯಾಕಲ್ನ ಕಾಲು ಹೊಡೆದಿಂಚಿ ದಾದನ ಹಿರಿಯಾಕ್ಲೇಗ್ಲ ಅಕ್ಲೇಗ್ಲ ಎತ್ತುವಾಸೆ ಆದು ಅವು ಭಂಡಾರ ಬರ್ಪಿನ ಉಂತುಂಡು ಆಂಡ ಎಂಕಲ್ನ ಇರೋ ಹಿರಿಯಾಕುಲು ದಾದ ಮಲ್ತೇರು ಪಂಡ ಏಪ ಎಂಕುಲು ಮುಲ್ಪ ಮುಡದಾಯಗ್ಲ ಆ ಕಾಂತೇರು ಜುಮಾದಿಗ್ಲ ಸೇವೆ ಮಲ್ತನ ಎಂಕಲ್ನ ಕಾಲೋಡ ಉಂತೆರ ಬಲ್ಲಿ ಪನ್ಪಿನ ಒಂಜಿ ಉದ್ದೇಶದಿದ್ದು ಆನೇಡ್ದು ಇನ್ನಿ ಮುಟ್ಟ ನಡಪ ಒಂದು ಬೈದೇರು ಅಕುಲು ಎಂಚೆ ನಡತೇರ ಅವೇ ಪ್ರಕಾರ ಮುಡದಾಯಗ್ಲ ಎಂಕಲ್ ಒಂಜಿ ಸೇವೆಯನ್ನು ಮಲ್ತೊಂದು ಬೈತ್ಪ ಮುಲ್ಪ. ನಮ್ಮ ದೈವನು ಶ್ರೀಮಂತ ದೈವ ಪಂಡ್ತೇರು ಕಾರಣ ಕಾರಣ ಶ್ರೀಮಂತ ದೈವ ಗಾಯ ಕಾರಣ ಬಂಡ ಮಾತಾ ಕಡೆಟ್ಲ ಪಾಲಾನಾಗ ದೈವಗು ದಾಲಾದೀತು ಜೇರು ಎಂಕಲ್ನ ಕಡೆ ಎಂಕಲ್ನ ಹಿರಿಯಾಕುಲು ದಾದ ಮಲ್ತೇರು ಪಂಡ ದೈವಗು ಸುರುದೀತು ಬಾಕಿದೇನು ಪಟ್ಟೊಂದೇರು ಇಂದು ಒಂಜೇ ಇಲ್ಲಡು 4 ಪಟ್ಲೇರು ನಕ್ಲಿತೇರು ಕಂಕನಾಡಿ ಮರೋಳಿ ಪದವು ಕದ್ರಿ ಒಂಜಿ ಇಲ್ಲಡು 4 ಪಟ್ಲ ಪಟೇಲಾದಿಗೆತ್ತಿನ ಆತ ಇತ್ತಂಡಲ್ಲ ದೈವಗು ಸುರುದೀದು ಬೊಕ್ಕ ತನಕ್ಕೆ ಪಾಲು ಮಲ್ದಿದ್ದೇರು ಅವೇ ಆ ದೀನೇಡ್ದ ಹತ್ರ ಇನ್ನಿಕ್ಕಲ ದೈವದ ಎಂಕಲ್ನ ನಿತ್ಯ ನಡಪುನ ನಿತ್ಯ ಸೇವೆ ವಾಡು ಬೊಕ್ಕ ವರ್ಷದ ನೇಮ ನೇರಿಯಾವಾಡು ಒವ್ವೇ ನಡಪುನೆಕ್ಕಲ ಎಂಕುಲೆಗ್ ದಾಲ ಆ ದೈವಲ್ ಬಂಗಂ ಕೊರ್ತುಜ ಅಕುಲೇ ಮಲ್ಪ ಎಂಕುಲಡ ಅಕುಲು ಮಲ್ಪವನ್ ಮಾತ್ರ ತಂದೆ ಎಂಕಲ್ನ ದಾಲ ಐಕ್ ಇಜ್ಜಿ ಪೂರಾ ಆ ದೈವಲ್ ಎಂಚನ ಎಂಕ್ಲೇನು ಕೊಣಪೆರ ಅವೇ ಪ್ರಕಾರ ಎಂಕುಲು ನಡ್ತಂದು ಪೋಪಿನಿ. ನಮ್ಮ ಚಾವಡಿ ನಿರ್ಮಾಣ ದುಂಬುದ ಚಾವಡಿ ಇತ್ತದು ಪುನರ್ನಿರ್ಮಾಣ ಈ ಚಾವಡಿ ನಿರ್ಮಾಣ ಆದ ಇನ್ನಿಗೆ 13 14 ವರ್ಷ ಆಂಡ್ ಪೋಯಿನ 12 ವರ್ಷದ ಒಂಜಿ ಐಕ್ ದೇವೆಗ್ ಸೇವೆ ಕೊರ್ದು ಕೊರ್ತ ಎಂಕುಲು ಅವು ದೈವದ ನುಡಿ ಆಂಡ್ ಇಂದು ಆವಂದೆ ಎಂಕ್ ಬಲ್ಲಿಯ ಬಲ್ಲಿ ಬಂಡದು ಅಂಚೆ ಅದು 12 ವರ್ಷ ಆಂಡ್ ದೈವ ಇಂದುವೇ ಪ್ರಕಾರ ಇತ್ತುಂಡು ನೆತ್ತ ಒವ್ವೇ ಆಯ ಪಗಾರ ಬಲ್ಲಿ ಎಂಕಲ್ನ ಬಂಟನ ಒಂಜಿ ವಾಕ್ಯಂಚ ಪಂಡ ವಾಸ್ತು ಪೂರ ನಿಕ್ಲೆಗ್ ಯಾನ್ ಓಕುಲ್ವೆ ಎಂಕ್ ಅವೇ ವಾಸ್ತು ಎನ್ನ ಚಾವಡಿ ಎಂಚ ಉಂಡು ಅವೇ ಪ್ರಕಾರ ನಿಕ ನಿರ್ಮಾಲ ಮನ್ಪೊಡು ಉಂದು ಬಂಟೆ ಮುಲ್ಪನ ಎಂಕ್ಲೆಗ್ ನುಡಿ ಪ್ರಕಾರ ಅವೇ ಆಯೋಡು ಎಂಕುಲು ಮಲ್ತದ. ದೈವದೊಂಜಿ ಕಾರಣಿಕದವರ ಘಟನೆ ಪನ ಕಾರ್ಣಿಕ ಮಸ್ತ್ ಉಂಡು ಕಾರ್ಣಿಕ ಒಂಜಿ ರಡ್ಡತ್ತು ಒಂಜಿ ಎಂಕಲ್ನ ಇತ್ತೆ ಗಡಿ ಬತ್ತಿನ ಯಜಮಾನ್ರು ಅನಾರೋಗ್ಯಡು ಮಸ್ತ್ ದಿನ ಜತ್ತಿನ ಅಲ್ಪ ಇತ್ತೇರು ಇಂದುವೇ ಈ ಎಂಕಲ್ನ ಉಲಮಂದಿಲ್ಲ ಜಾಗಡ್ ಬಂತೇರಿ ಇರೇನಿಯನ್ ಸರ್ತ ಉಂತಾವೆ ಮೂಲ ನಡಪಾವೆ ಪಂಡದು ಅವು ಇತ್ತೆ ನಮಕ್ ಮಾತೆರ ತೂಪಿನಂಚಿನ ಕಾರ್ಯಕ್ರಮ ದಾದಾಂಡಲ ಅರ್ನ ಕೆಲಸನ ಆರು ಮಲ್ಪೇರು ಅವು ಬಂಟಾಡ್ದ ಆತರ ಆತೀನಿ ಆರು ಜತ್ತಿನ ಅಲ್ಪ ಇತ್ತೇರು ಮೂಲೆ ವಾಗ್ದಾನ ಕೊರ್ತೆ ಇರೇನಿಯನ್ ಸರ್ತ ಉಂತಾವೆ ಪಂಡದು ಪೂಜಿದು ಲಕ್ಕಾದೆ ಇನ್ನೊಂಜಿ ಕಾರಣ ಬೊಕ್ಕ ಮಸ್ತ್ ಕಾರಣ ಉಂಡು ಎನ್ನ ವೈಯಕ್ತಿಕ ಕಾರಣ ಉಂಡು ಅದು ನಮ್ಮ ಮುಲ್ಪವರ ಪನ್ಪುನಾಂಚಿನ ವಿಷಯ ಅದು ಎಂಕಲ ಅನುಭವ ಆತಿನ ಎನ್ನ ವೈಯಕ್ತಿಕ ಎನ್ನ ಸ್ವಂತ ಕಾರಣಲ ಉಂಡು ಬಂಟ ಮಾತ್ರ ಐಟ್ ದುಂಬು ಜುಮಾದಿ ಅನುಕೊರ್ದು ಬಣ್ ಪನ್ ಈ ಪೋಲ ಅವನಿಗೆ ಸೇವೆ ಕೊರ್ಪೇರು ಒಂಜಿ ಪೇರ್ ಕೊರ್ಪೇರು ಈ ಬಾಯಿ ಬಿಡ್ದು ಅಕಲ ಸಮಸ್ಯೆಯನ್ನು ಪರಿಹಾರ ಮಲ್ತು ಬಾಯಿ ಜತ್ತದು ಈ ಪಾತೆ ರೋಡ್ ಪಂಡದು ಜುಮಾದಿ ಅನು ಕೊರ್ಪಿನ್ ಬಾಯಿ ಜತ್ತದು ಉಡ್ಪಿನ್ ಇದು ಇದು ಮಾನೆಚ್ಚಿಲ್ ನೇಮದೆಚ್ಚಿ ನೇಮದೆಚ್ಚಿ ಮಾನೆಚ್ಚಿಲ್ ಬಾಯಿ ಬಿಡ್ಪೂಜಿ ನೇಮದೆಚ್ಚಿ. ಒತ್ತೆ ಕೋಲ ಅನಗ ಆನಿ ಬಂಟಗಿದಾಲ ಮಾನೆಚ್ಚಿರುಂಡ ಜುಮಾದಿಗೆ ಮಾನೆಚ್ಚಿಡೆ ಜುಮಾದಿಗೆ ಸೇವೆ ಬಲಸುನಾಗ ಮಾತುಂಡು ಜುಮಾದಿಗೆ ದಾಲಜ್ಜಿ ಮಾನೆಚ್ಚಿಲಿಜ್ಜಿ ಜುಮಾದಿಲ್ಲ ಬಂಟೆಲ್ಲ ಒಟ್ಟು ಬತ್ತು ಬಂಡಾರ ಜಪ್ಪಾದು ಕೊರ್ಪೆ ಜುಮಾದಿ ಮುಲ್ಪದ್ ಬಂಡಾರ ಕೆರ್ಪೇರ ಮುಟ್ನ ಜುಮಾದಿ ಉಪ್ಪುಂಡು ಅಲ್ಪ ಮಾನೆಚ್ಚಿಲ್ಡು ಬೊಕ್ಕ ಬಂಟ ಬಂಟಣ್ಣನ ಅಧಿಕಾರ ಬಂಟಾಗ ಬಂಡಿ ಇಜ್ಜಿ ಅಂಚಾದು ಒತ್ತೆ ಕೋಲ ಅಂದು ಬಂಡಿ ಇಜ್ಜಿ ಬಲಿ ಇಜ್ಜಿ ಅಂಚಾದು ನೇಮದ ಬದ್ ಒತ್ತೆ ಕೋಲ ಅಂದ್ ದುಂಬುದಾಗಲು ದೀದುಪ್ಪೇರು ಯಾನ್ ತೆರೆದು ಪನ್ಪುನತ್ತು ದುಂಬುದಾಗಲು ಆ ಒಂಜಿ ಪರಿಕಲ್ಪನೆ ದೀದುಪ್ಪೇರು ಒತ್ತೆ ಕೋಲ ಬಂಟಾಗ ಬಂದು ಬಂಟ ಅಬತಾರ ಜಾಸ್ತಿ ಉಪ್ಪುನೇಕಾದ್ರ ನಿಯಮೋಡ ಆಪುಂಡ ಮಾತ್ರ ನಮ್ಮ ನೇಮ ಅಂತ ಪನ್ಪಿನಂತೆ ಒಂತೆ ಬಂಟನ ಅಬತಾರ ಉಪ್ಪುಂಡು ಅವೇನು ಮಾತ್ರ ನೇಮಗೊನೆ ರಾವನ್ ಪನ್ಪಿನ ಒಂಜಿ ಉದ್ದೇಶ ದುಂಬುದಾಕಲು ಆಪುದಾರ ದೀದುಪ್ಪೇರು ಎನ್ಕ್ಲೆ ಎಂಕ್ ತೆರಿ ಪ್ರಕಾರ ಆಪುಜಿಂದತ್ತು ಅವ ಪರಿಕಲ್ಪನೆ ಬೇತೆವಲ್ಲ ಕಡಿಮೆ ಉಪ್ಪು ಒತ್ತೆ ಕೋಲ ಬಂಟಾಗ ಒತ್ತೆ ಕೋಲ ಬಂಟೆ ಬಾಯಿ ಜತ್ತದ ಪಾತೇರ್ನ ಪನ್ಪಿನ ಪರಿಕಲ್ಪನೆ ಪದಮಿತ್ತದ ಮಣ್ಣಡತ್ತಂದೆ ಬೇತೆ ಇಜ್ಜಾಂದೆ ಅನ್ಪನೆ ಮಂಜಲ್ ಕಟ್ಟೆಡ್ ಪನ್ಪಿನಿ ಅವಲು ಲಾ ಒಂಜಿ ಉದ್ದೇಶ ಬೇತೇನೆ ಪೇರು ಕೊರ್ನಾಗ ದಾದ ಆನೆ ಆಪುಣು ಪನ್ಪಿನ ಒಂಜಿ ದೈವನು ತೂಕಿಯರು ಪನ್ಪಿನ ಪನ್ಪಿನ ಕೇಂದ್ರ ಸತ್ಯನ ಸುಲ್ಲ ಗೊತ್ತು ಅವು ಇಂದು ಅಂಚೆತ್ತು ಇಂದು ನಿಖಿಲೆಗ್ ಏಪ ಕಷ್ಟ ಬತ್ತದ ಪಂತಿನಾನಿ ನಿಖಿಲ ಕಷ್ಟ ಎಂಚಿನ ಅತ ನಿಖಿಲ ಸಮಸ್ಯೆ ಎಂಚಿನ ಯಾನ ಪರಿಹಾರ ಮಲ್ತು ಕೊರ್ಪೆ ಯಾನ ಮುಲ್ಪ ಉಂಡು ಮಲ್ಪುಲೆ ಬಾಯಿ ಜತ್ತು ನಿಖಿಲಗೆ ಯಾನ್ ಪರಿಹಾರ ಮಲ್ತು ಕೊರ್ಪೆ ಅನ್ಪಿನ ವಾಗ್ದಾನೋಡ ಪ್ರಕಾರ ಆ ಪಿಂಚಿದನ ಒತ್ತೆಕೋಲ ವಂಟ ಪೂಜಾರಿ ವಂಶ ಪರಂಪರೆ ಬತ್ತು ಎತೋ ಸಮಯ ಮುಲ್ಲ ಪೂಜಾರಿ ಇಜ್ಜಂದೆ ಅಕುಲು ನಾಲೈನ್ ಮೆಗ್ಗಿ ಬಲ್ಲೆ ಬರ್ಪಿನಿ ಎಂಕ್ಲೆಗ್ ಮೇಟ್ ಬತ್ತನ ಮಾತ್ರ ಆಪಿನಿ ಅಂಚೆ ಅಂಚೆ ಅಂದ್ ಅಕೇರಿ ಎಂಕುಲು ಪಂಡ ನಿಕ್ಲು ಎಂಕುಲು ಕೈ ಮುಗ್ಯೋ ಪ್ರತಿ ವರ್ಷಲ 10 ಜನ ಸೇರ್ದಿನಲ್ಪ ನಿಕ್ಲ ಇಂದು ಮಾಲ್ತಿನ ಬಂಗ ಆಪುಂಡು ನಿಕ್ಲಿಗೆ ಮನಸ್ಸಿಜ್ಜಿನ ಮಲ್ಲಜ್ಜಿ ಎಂಕುಲು ನಟ್ಟದ ಮಾಣಿ ಕಣಪ್ಪ ಬಂಡದ ಅನ್ನಾಗ ಅಪ್ಪಗ ಐಟ್ ಮಲ್ಲಾಯ ಬತ್ತದ ಕೇಂಡೆ ಕೇಂಡೆ ಎಂಕುಲು ಈ ಪತ್ವನ ಮಾರೆ ಎಂಕ ಒಂದು ಎಂಕ್ ಹುಷಾರಿಜ್ಜಿ ಪಂಡೆ ಎಂಕ್ ಹುಷಾರಿಜ್ಜಿ ರಡ್ನೇ ತಾಯಿ ಪಂಡೆ ಯಾನ್ ಮಾಲ್ ಬೇಲೆಡುಲ್ಲ ಎಂಕ ಮೂಜಿನೇ ತಾಯಿ ಪಂಡೆ ಯಾನ್ ಮಲ್ಪೆ ಅಕುಲು ಒಪ್ಪಿ ಅಕಲ ಕೇಂಡೆ ಅಕುಲು ಒಪ್ಪಿಗೆ ಅವನು ಅಪ್ಪಿಗೆ ಅಕ ಆಂಡಲ ಎಂಕುಲು ಪಂಡ ನಿಕ್ ನಿಕ್ಲನ ಒಂಜಿ ಪಾತೆರ ಉಂಡು ಎಂಕಲ್ನ ಮೈಟ್ ಆಯ್ ಬರೋಡು ಎಂಕ್ಲೆಗ್ ಆಯ್ ಕಿನ್ಕೋಡು ಪನ್ಪನ ಎಂಕುಲು ಒಂಜಿ ಉದ್ದೇಶ ಇತ್ತಿಂದು ಕಿನ್ಕಿನೆಟ್ಟ ಈ ಮುಗ ಪತ್ತೇರ ಬಲ್ಲಿ ಚಾಕಿರಿ ಮಲ್ಪ ಒಂದು ಉಪ್ಪುಲ ಪಂಡ್ದು ಅಲ್ಪಾಯಾಗ ಚಾಕಿರಿದ ಎಣ್ಣೆ ಕೊರಂಡವಳು ಎಂಕಲ್ನ ಗಡುಪಾಡಿ ಜಾಗಡ್ ಚಾಕಿರಿದ ಎಣ್ಣೆ ಕೊಟ್ಟು ಮಗತಾದ ಎಂಕಲ್ನ ಸಾಂದಾಯನ ಆನಗ ಒಂಜಿ ರಡ್ಡು ಮೂಜಿ ದಿನ ಇಲ್ಲದ ನೇಮಗು ದಾಲಾಯ್ಜಿ ಮೂಜಿನ ನಾಲ್ನೇ ಒಂಜಿ ಪರಕ್ಕದ ನೇಮ ಇತ್ತಿಂದು ಪರಕ್ಕದ ನೇಮಡು ಆ ಚಾಕಿರಿದ ಒಲ್ತು ಬತ್ತೆ ಎಂದು ಗೊತ್ತುಜ್ಜಿ ಹಾಗೆ ಏತು ಬೈದಿನಂದು ಗೊತ್ತುಜ್ಜಿ ಆ ಕೇರಿಗೆ ಆಯನ ತಿಗಲೆಗೆ ಬೊಂಡ ಮಾತ ಪಾಡುದು ಬೊಕ್ಕ ಆನಿಕೇಂಡ ಯಾವ ಬತ್ತಿನ ನಿಕ್ಲೆಗೆ ಬಂಡದು ಅಂಚ ಆಯನೇ ಪತ್ತುದೀನಿ ಅವು ವಂಶ ಪಾರಂಪರೆ ಬರ್ಪಿನಿ I Chandrashekhar ಅಂದು ಈತ ಬಂಟ ಪೂಜಾರಿ. ನಮ್ಮ ಧರ್ಮದೈವಳಿಗೆ ವಿಶೇಷ ಸೇವೆದಾದ ವಿಶೇಷ ಸೇವೆ ಪರಕ್ಕೆ ಮುಲ್ಪ ನಮ್ಮ ತಿಂಗಳು ತಿಂಗಳು ಹೋಮಂಚೆ ಜಯ ಒಂದೇ ಪುಂಡು ಬೊಕ್ಕ ನೇಮನೆ ಈ ಸರ್ತಿಲ ನೇಮ ಉಂಡು ಪರಕ್ಕೆದ ನೇಮ ಆ ಒಂದೇ ಪುಂಡು ಹೋಮಂಚ ಜಯ ಈತ ಈ ಕುಟುಂಬದಂದತ್ತಿ ನೆಟೆ ನಿರಕರ ತಿತ್ತಿನಾಕಲು ಪರ ಊರ್ದಾಕಲು ಬೇತೆ ಜಾತಿ ದಾಕಲು ಬೇತೆ ಧರ್ಮದಾಕಲು ಮಾತೆರ್ಲ ಮುಲ್ಪ ಹೋಮಂಚ ಜಯ ಆಪುಂಡೆ ತಿಂಗಳು ತಿಂಗಳು ಆಪಿನ ಅತ್ತಂದೆ. ಧರ್ಮದ ಇವಾಗ ನೇಮ ಅನ್ನಾಗ ಮೂಲು ಏತು ಗೊತ್ತಿಲ್ಲ ಗುತ್ತು ರಡ್ಡು ಗೊತ್ತುಲ್ಲ ಬೊಕ್ಕ ಚಾಕರಿ ಮನ್ನತನ ಮೂಲ್ಯ ನಾಯಕರ ಮನೆ ತಕುಲ್ಲ ನಾಯಕ ಮನೆಗೆ ಮರ್ಯಾದೆ ಅಲ್ಪದ ಇತ್ತ ರಡ್ಡು ರಡ್ಡು ಗುತ್ತಿನಾಕಲಿ ಅಂತ ಇತ್ತು ಅಲ್ಪ ಆಪುಂಡು ಅಂಚಿನ ನಾಯಕರ ಮನೆ ಸೋಮ ನಾಯಕರು ಪದಮಿತ್ತದ ಮಂಜಾನ್ ಶೆಟ್ಟಿ ಅಲ್ಪ ಮುಡದಾಗ ಮುಡದಾಗ ಸುರುಟ್ಟು ಮೈಸಂದಾಯಗ ಅದು ಬೊಕ್ಕ ಮುಡದಾಗ ಮೂಲೋಡು ಮೈಸಂದಾಯಗ ಬೊಕ್ಕ ಮುಗ ಕಟ್ಟು ಕಟ್ಲು ಕಟ್ಲು ಕಟ್ಲೆ ಕಂಡ ಮಾಡ ಒಂಜಿ ಕಡೆಟ್ಟು ಒಂಜಿ ಕೊಡಿ ಮಾರಿ ಪುನಃ ಕೊಡೊಂಜಿ ಮುಡದಾಗ ಸಾನ ಕಟ್ಟು ಅಂಚಿನ ವ್ಯವಸ್ಥೆ ಉಪ್ಪಂದು ಇದನ್ನ ಎಂಕಲ್ ನಾಲ್ಕು ಲೈನ್ ಮಲ್ತು ಬಿಡ್ತುವೇರು ಅಂಡ್ ಆಪುಜಿ ಒಂಜಿ ಮುಡದಾಯ ಅಲ್ಪ ಉಪ್ಪುನಾಗ ಕೊಡಿ ಮಾರ ಉಪ್ಪುನಾಗ ಕುಡೊಂಜಿ ಅವೇ ಗ್ರಾಮ ಕುಡೊಂಜಿ ಮುಡದಾಯ ಅಲ್ಪ ಆಪುಜಿ ಅನ್ಪಿನ ಉದ್ದೇಶಡು ಎಂಕಲ್ ಕಟ್ಟು ಕಟ್ಟಲ್ಲ ಮಲ್ಪು. ವೀಕ್ಷಕ ಬಂಧುಗಳು, ಉಮೇಶ್ ರೈಕುಲು ಭಾರಿ ಸ್ಪಷ್ಟವಾದ ನಿಖರವಾದ ಕ್ಷೇತ್ರದ ಪೂರ್ವಚರಿತ್ರೆ, ಪ್ರಸ್ತುತ ನಡವಳಿಕೆ, ಐತೊಟ್ಟಿಗೆ ಮೂಲು ದೈವದ ಕಾರಣಿಕ ಪನೆರೆ ಆಪುನವು ಬೊಕ ಪನೆರೆ ಆವಂದಿನವು ಮಸ್ತುಂಡು ಪನ್ಪನವನ್ನು ತೆರಿಪಾದ ಒಂದು ಎಂಕಲ ಅನುಭವಿತ್ತಿನವು ಭಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಕ್ಷೇತ್ರಲೆಡ್ ಪದಮಿತ್ತದ ಜುಮಾದಿ ಬಂಟೆ ಮುಡದಾಯೆ ಮೂಲಮೈಸಂದಾಯೆ ಅಂಚಿನ ಪರಿವಾರ ಶಕ್ತಿಲ್ನ ಸಾನ್ನಿಧ್ಯ. ಬಾರಿ ವಿಶೇಷವಾದ ಉಮೇಶಣ್ಣೆ ಈ ನಡೆತ ಮೂಲದ ಕುಲಾಯಿನಂಚಿತ್ತಿನ ಕುಲ ಆರಾಧನೆ ಮಲ್ತೊಂದಿತ್ತಿನಂಚಿತ್ತಿನ ಮೂಲ ವಿಶೇಷ ಶಕ್ತಿ ಇಲ್ಲ, ಅವು ಶಕ್ತಿ ಇಲ್ಲ ಉಮೇಶ. ಮಹಾಕಾಳಿಲ್ಲ ಭೈರವೇಲ ಬಸೆ ಬಸನ ಸಂಸಾರ ಅಂದೊಂಜಿತ್ತೇನೆ ಅಕುಲು ಮೂಲದ ಅಕುಲು ಅಕುಲು ಆ ಬಸೆ ಮಹಾಕಾಳಿನ ನಂಬುದಿತ್ತಿನ ಮಹಾಕಾಳಿ ಪಂದ್ ಅಲ್ಪ ಒಂಜಿ ಜಾಗ ಉಂಡು. ಎಂಕುಲು ಈ ನಮ್ಮ ಈ ಧರ್ಮಚಾವಡಿ ನಿರ್ಮಾಣ ಮಲ್ಪೊಡಂಡ ಅವೇನು ನಿಕುಲು ಕಂತು ನಂಬೋಡು ಪನ್ಪಿನ ಎಂಕ್ಲೆಗ್ ಒಂಜಿ ಗೋಚರಿಕೆ ಕೊರ್ತಿನ ಎಡ್ದಾತ್ರ. ಎಂಕುಲು ಐನ್ ಪ್ರಶ್ನೆ ಚಿಂತನೆ ಮಲ್ತಾನಾಗ ಅವನ್ ಕನ್ಪುನಂಡ ಆ ಜಾಗ ಇಂಚಿನ ಅಲ್ಪ ನಿರ್ಜೀವ ಆದುಂಡು, ಅಲ್ಪಡ್ದು ಒಂಜಿ ಪುಂಡಿ ಮಣ್ಣು ಕಂತು ದಾಂಡಲ ನಿಕುಲು ಐನ್ ನಂಬೋಡು ಪನ್ಪಿನ ಒಂಜಿ ಎಂಕ್ಲೆ ಗೋಚರ ಆಂಡ್. ಅವೇ ಪ್ರಕಾರ ಎಂಕುಲು ಚಿಂತನೆ ಮಲ್ತದು ಐನ್ ಸುರು ಈ ಧರ್ಮಚಾವಡಿ ನಿರ್ಮಾಣೋಡು ದುಂಬು ಐನ್ ನಂಬುವ ಪನ್ಪಿನ ಒಂಜಿ ವಾಗ್ದಾನ ಕೊರ್ದು ಐನ್ ನಂಬರೆ ದುಂಪುವನಾಗ ಅಲ್ಪ ಮಣ್ಣು ಕಣಯರ ಒಂಜಿ ಬಯ್ಯದ ಪೊರ್ತುಗು ಎಂಕುಲು ಕುಟುಂಬದಕುಲು ಮಾತೆಲ್ಲ ಸೇರ್ದಡೆ ಪೋಯ ಪೋದನಾಗ ಒರಿ ಭಟ್ರಲ್ಲ ಇತ್ತೇರು ಅರ್ನ ತಂತ್ರ ಪ್ರಕಾರ ಐನ್ ತೂದು ಎಂಕುಲು ಅಲ್ಲಿ ಮಣ್ಣು ಕೈ ಪಾಡ್ನಾಗ ಒಂಜಿ ಸರ್ಪೆ ಎತ್ತುದು ಉಂತುದುಂಡು. ಉಂದು ಎಂಕುಲು ತೂತಿನ ವಿಷಯ ಏರ್ಲ ಗ್ಯಾಸ್ ಉದ್ದಿಯತ್ತು ಉಂದು ಮಾತ. ಅಂಚ ಆ ಮಣ್ಣನ್ನು ಕಂತದ್ದು ಎಂಕುಲು ಮೂಲ ಮಹಾಕಾಳಿನ ಭೈರವನ್ನ ನಂಬುದ. ಐಕ್ ಭಟ್ರು ಪಂಡೇರು ನಿತ್ಯ ಪೂಜೆ ಆವಡು ಅಂಚ ಆವಡು ಇಂಚ ಆವಡು ಮಾತ ಪನ್ನಾಗ ಎಂಕುಲು ಇತ್ತಿನ ಎಂಕಲ್ನ ಸಮಸ್ಯೆ ಏನು ಪಂಡ ಇತ್ತೇನೆ ಎಂಕುಲು ತಿಂಗೋಲು ತಿಂಗೋಲು ನಾಗಾಗ ಪೇರು ಮೈಪುಂಡು ಭಟ್ರೇಕ ಅಂತ ತಮಿಳ್ ತಿಂಗೋಲು ಸಂಕ್ರಾಂತಿ ನಾಗ ಆಪುಂಡು. ಅವಕ್ಕೆ ಎಂಕ್ಲೆಗ್ ಒಂತೆ ಬಂಗ ಒಂದು ಇತ್ತೆದ ಪರಿಸ್ಥಿತಿ ಅಂಚ ಅದು ಸಾಧ್ಯ ಅಜ್ಜಿ ಎಂಕುಲೇ ದಾಲ ಮಲ್ಪೊಲಿಂದಾಂಡ ಆ ದೇವಿನ ಆ ಮಹಾಕಾಳಿನ ಎಂಕುಲು ಎಂಕಲ್ನ ಸತ್ಯಾನುಸಾರ ಎಂಕುಲು ಮಲ್ಪೊಲಿ ಪನ್ನೇಕ್ ಶುಕ್ರವಾರ ಶುಕ್ರವಾರ ಒಂಜಿ ಬೊಲ್ಪು ದೀದ್ ನು ಮಲ್ಪುಲೆ ಬೊಕ್ಕ ಸಂಕ್ರಮಣ ಕರ್ಪುಲೆ ಸಾತ್ವಿಕವಾದ ಮಲ್ಪುಲೆ ಅನ್ಪಂತ ತೋಜುನು. ಅಂಚ ಅವು ದಾದನ ದೇವಿಯ ಭಾಗ ಇದ ಮುಟ್ಟ ಯಾನೇನು ಮಲ್ತೊಂದು ಉಲ್ಲೆ. ಮುಗೇರ ಸಮುದಾಯದ ಮೂಲದ ಮುಂಡಾಲ ಸಮಾಧಾನ. ಮುಂಡಾಲ. ಮುಂಡಾಲ ಎಂಕ್ಲ ಗುವರ್ದಬ್ಬನ ಚಾಕರಿ ಮಲ್ಪನ ಎಂಕ್ಲ ಬಸನ ಸಂಸಾರ ಎಂಕ್ ಮೂಲದಾಗ ಎಂಕ್ಲೆಗ್ ಲಾಗ್ಲ ದುಂಬು ದುಂಬುಡು ದಿಂಚಿ ಮುಲ್ಪನೆ ಇತ್ತಿನ ಸಂಸಾರ ಎಂಕ್ಲೆನ್ ತೂವೊಂದಿನ ಸಂಸಾರ. ಅಂಚ ಆಯನ ಒಂಜಿ ನಿಷ್ಠೆ ಭಕ್ತಿ ಕೊಡದ ಒಂಜಿ ಇರೆ ಬಸನ ಸಂಸಾರ ಅರೆಗ್ಲ ಪಾಡ್ದು ಅಪ್ಪೆಗ್ ಒಂಜಿ ಇರೆ ಭೈರವ ಒಂಜಿ ಇರೆ ಪಾಡ್ದು ಶುಕ್ರವಾರ ಶುಕ್ರವಾರ ಸಂಕ್ರಮಣ ಈ ದಿನ ಅಲ್ಪ ಮಲ್ಪ ಅವು ಸುರು ಕಠಿಣ ಎಂಕುಲೈನ್ ಐದು ಬೊಕ್ಕ ನೆತ್ತ ಜೀರ್ಣೋದ್ಧಾರ ಈ ಚರ್ಮ ಚಾವಡಿ ನಿರ್ಮಾಣ ಆತನು. ವೀಕ್ಷಕ ಬಂಧುಳೆ, ಪದಮಿತ್ತದ ಒಂಜಿ ಸಂಸಾರದ ಹೃದಯ ವೈಶಾಲ್ಯನ ತೂನಗ ನಂಗೆ ರೋಮಾಂಚನ ಆಪುಂಡು. ಮೂಲದ ಸಮುದಾಯ ಅವು ವಿಶೇಷವಾದ ಬಬ್ಬು ಸ್ವಾಮಿನ ಆರಾಧನೆ ಉಳ್ಳ ಸಂಸಾರನ್ಲ ಅವು ಎಂಕಲ್ನ ಪಣ್ಪುನಂಚಿತ್ತಿನ ಒಂಜಿ ಹೃದಯ ವೈಶಾಲ್ಯತೆ. ಅಕುಲ ಆರಾಧನೆ ಮಲ್ಪುನಂಚಿತ್ತಿನ ಶಕ್ತಿಗೆ ನೆಲೆ ಕೊರ್ದು ಪ್ರತಿ ವಾರ ಆರಾಧನೆ ಮಲ್ಪುನಂಚಿತ್ತಿನ ಮುಖೇನ ಇಡೀ ನಮ್ಮ ಶಕ್ತಿನಗರಗೆ ಪೋಯಂದಂಡ ಅವಳು ಮಾಕಾಳಿ ಪಣ್ಪುನಂಚಿತ್ತನ ಜಾಗೆ ಉಂಡು. ಆ ಮಾಕಾಳಿ ಸಾನ್ನಿಧ್ಯ ಇನಿಕ್ಕಲ ಅವಳು ಪ್ರಕೃತಿ ದತ್ತವಾದಿತ್ತಿನ ಪ್ರದೇಶ ಇನೇ ಅನ್ಯಧರ್ಮೀಯರನ್ನ ಕೈಟುಂಡು ಇನೇ ಅಂಚಿತ್ತಿನ ದೈವಗೂ ಆ ಶಕ್ತಿಗೆ ನೆಲೆ ಕೊರ್ದು ಅಕ್ಲೆನ ಆರಾಧನೆ ಮಲ್ತೊಂದುಳ್ಳೇರು. ಐತೊಟ್ಟಿಗೆ ಕುಡಂಜಿ ಮಕ್ಕಳನ್ನ ಹೃದಯ ವೈಶಾಲ್ಯತೆ ದಾದ ಕೆಂಡ ಅಕಲ್ನ ಬಾಯಿಡ್ ಬರಪನ ಪಾತೆರ ದೊಡ್ಡ ಮಡ್ಡೆಲ ನ ಬೆರಿಪತ್ತೊಂದು ದೈವ ಬತ್ತನ್ಲ ಎಂಕಲ್ನ ಮೂಲ ಪಣ್ಪನಂಚಿತ್ತಿನ ಒಂಜಿ ಪ್ರೀತಿ ಆ ಜಾತಿ ಈ ಜಾತಿ ಪಣಪನ ಭೇದದಂತೆ ಮೂಲ ಮಾತ ಚಾಕಿರದ ಕುಲ್ಲ ಪದಮಿತ್ತದ ಮೂಲದ ಕುಲು ಪಣಪನಂಚಿತ್ತಿನ ಒಂಜಿ ಹೃದಯ ವೈಶಾಲ್ಯತರ ಹತ್ರ ಈ ಪದಮಿತ್ತು ಸಂಪತ್ತಿಡ್ಲ ಶ್ರೀಮಂತಿಕೆಡುಂಡು. ಐತೊಟ್ಟಿಗೆ ಒಂಜಿ ಪ್ರೀತಿಡ್ಲ ಕಾರ್ಣಿಕೊಡ್ಲ ಈ ಕ್ಷೇತ್ರ ಶ್ರೀಮಂತಿಕೆಡುಂಡು. ಅವನ ಪೊರ್ಲು ತೆರಿಪಾಯನಂಚಿತ್ತಿನ ಉಮೇಶ್ ರೈಕ್ಲೆಗ್ ನಮ್ಮ ಮಾತಿನ ವತ್ತಿರದ ಸಲ್ಮೇಲಿನ ಸಂದೇಶ. ವೀಕ್ಷಕ ಬಂಧುಳೆ, ನಮ್ಮ ಪದಮಿತ್ತದ ಧರ್ಮ ಚಾವಡಿದ ಕಾರ್ಣಿಕದ ಸತ್ಯೊಳ್ನ ಅನುಗ್ರಹನ ನಟ್ಟುನೆ ತೊಟ್ಟಿಗೆ ಮುಲ್ತ ಗಡಿಪತಿ ನಾರಾಯಣನ್ ಚಿತ್ತನ ಮಂಜನ್ನ ಶೆಟ್ಟರನ ಪಾತೆರ ಕೆಂಡ, ಉಮೇಶ್ ರೈಕಲ್ನ ಪಾತೆರ ಕೆಂಡ. ಈ ಸಾನ್ನಿಧ್ಯುಡು ಮೂಲ ಮೈಸಂದಾಯೆ, ಮುಡದಾಯೆ, ಜುಮಾದಿ ಬಂಟೆ ಅಂಚನೆ ಪರಿವಾರ ಸತ್ಯೊಳ್ನ ಬಗೆಟ್ ಪೂರ ತೆರಿಯೊಂಡ. ಪ್ರಾಚೀನ ಶತಶತಮಾನ ಕಾಲ ಇತಿಹಾಸ ತಿನಂಚೆತ್ತಿನ ಧರ್ಮಚಾವಡಿದ ಬಗ್ಗೆ ತೆರಿಯೊಂಡ. ಮೂಲೊಂಜಿ ಬಾರಿ ವಿಶೇಷವಾದ ಬಂಟಗ್ ನಡಪುನಂಚೊತ್ತನ ಒತ್ತೆ ಕೋಲ ಅಲ್ತು ಮೂಲೆ ನಡು ಅಂಗ ನಡುತ್ತದು ಅರೆಗಾಪುನಂಚಿತ್ತನ ಸೇವೆದ ಬಗೆಟ್ ತೆರಿಯೊಂಡ, ಕಾರ್ಣಿಕದ ಬಗೆಟ್ ತೆರಿಯೊಂಡ. ಅಂಚಿತ್ತಿನ ಭಾರಿ ವಿಶೇಷವಾದ ಕಾರ್ಣಿಕೆಪ್ಪುನಂಚಿತ್ತಿನ ಅತಿ ಶ್ರೀಮಂತ ದೈವ, ಹೃದಯ ಶ್ರೀಮಂತಿಗೆದ ಒಂಜಿ ಗುತ್ತಿನ ಕುಲಿತ್ತಿನಂಚಿತ್ತಿನ ಒಂಜಿ ಕ್ಷೇತ್ರ ಆತ ಮಾತ್ರ ತಂದೆ ಪೂರ್ವ ಪರಂಪರೆನ ಒರಿಪಾದ ನಡಪೊಂದು ಪೋಪನಂಚಿತ್ತನ ಕ್ಷೇತ್ರದ ಧರ್ಮದೈವಳ್ಳ ಅನುಗ್ರಹ ನಮ್ಮ ನೆತ್ತಿದ ಮಿತ್ತು ಏಪಲ ಇಪ್ಪಡೆ ಪಣದ ನಟ್ಟೊಂದು ಏನಿತ ದೈವದ ನಡೆ ಕಾರ್ಯಕ್ರಮಕ್ಕೂ ನಿಕಲ ಮಾತೇರನಲ್ಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗ್ಲ ಸೊಲ್ಮೆ.